ರಾಜ್ಯ ಸರ್ಕಾರದ ಮಲ್ಲ ಯೋಜನೆ ಅನ್ನ ಭಾಗ್ಯ ಬೊಕ್ಕ ಇಂದಿರಾ ಕ್ಯಾಂಟೀನ್ ಆದಿತ್ತದು ಐಟ್ ಇಂದಿರಾ ಕ್ಯಾಂಟೀನ್ ಒಂಜತ್ತು ಒಂಜಿ ಓದಂಟೆಡು ಉಪನೆಂತು ಓಲಿ ಬಂಟ್ವಾಳದ ಇಂದಿರಾ ಕ್ಯಾಂಟೀನ್ ವಿಷಯಡು ಕಾಂಗ್ರೆಸ್ ಬೊಕ್ಕ ಬಿಜೆಪಿ ರಡ್ಡ್ ಪಕ್ಷಲ ಮಿನಿ ವಿಧಾನಸೌಧದ ಎದುರು ಪ್ರತಿಭಟನೆ ನಡಪಾಯ. ಬಂಟ್ವಾಳದ ಇಂದಿರಾ ಕ್ಯಾಂಟೀನ್ ಬಿತ್ತದ ಕೆಲಸ ಓದಂಟೆಗೆ ಕಾರಣ ಅದು ಪ್ರತಿಭಟನೆಗೆ ಕಾರಣ ಆತಿದೆ. ಬಡವರಿಗಾದ ಇಂದಿರಾ ಕ್ಯಾಂಟೀನ್ ಬೊಕ್ಕ ಅನ್ನಭಾಗ್ಯ ಯೋಜನೆ ಸರ್ಕಾರದ ರಡ್ಡ್ ಮಲ್ಲ ಯೋಜನೆ ಅದುಂಡು. ಇಂದಿರಾ ಕ್ಯಾಂಟೀನ್ ವಿಷಯಡು ಬಂಟ್ವಾಳ ಮಿನಿ ವಿಧಾನಸೌಧದ ಎದುರು ಕಾಂಗ್ರೆಸ್ ಬೊಕ್ಕ ಬಿಜೆಪಿ ಪಕ್ಷದ ಕಾರ್ಯಕರ್ತರು ಪ್ರತಿಭಟನೆ ನಡಪಾಯರು. ಮಾಜಿ ಮಂತ್ರಿ ಬಿ ರಮಾನಾಥ ರೈ ಬೊಕ್ಕ ಪಾಕ ಜನ ಕಾರ್ಯಕರ್ತರು ಜನಪ್ರತಿನಿಧಿಗಳು ಪ್ರತಿಭಟನೆಡು ಪಾಲ್ದೆ ತಂದಿರು.